ಎಂಕ ಸಾಕಾದ ಪೋಂಡು ಇತ್ತಿನ ಗುಜರಿ ಬುಕ್ಕು ಮತ ಕಲ್ತು ರಾಶಿ ಮಾಡುವರು ಪಣ್ಣಗ ಮಲ್ಲ ಸಾಹಿತ್ಯ ಪಣ್ಪಾರು ನನ ನೀನು ಇಂಚನ ಕಜ ರಾಶಿ ಮಾಡೋಡು ದೀವ ಏರೇನು ಪದ್ಮ ಅರ್ಥ ಮಾಡ್ತಾನ ಪದ್ಮ ಅರ್ಥ ಮಾಡ್ತಾನ ಮಾರಾಯ್ತು ಸತ್ಯ ಬಂತ ಪದ್ಮ ನೀನು ಕಸುಂದು ಎಣ್ಣಿದಿತ್ತೆ ಇತ್ತ ತುನಗ ಮಲ್ಲ ಓದುವ ಬಸ್ಸು ಮಾರಾಯ್ತಿ ಆತಿ ಒಂದು ಸಾಹಿತ್ಯ ಪಂಡಗ ನೀ ಕಪಾಟ ಒಂಜಿ ಈತು ಪುಸ್ತಕ ಇತ್ತು ನನ್ನ ಬರ್ಪನಕ್ಲೆ ಇವರು ಗೊತ್ತಾಗ ನನಗೆ ಮಲ್ಲ ಸಾಹಿತ್ಯ ಬಂದು ಎನ್ನ ಬುಡೆದಿ ಎನ್ನ ಇಲ್ಲಲೇ ಕೋಲು ಬರಿತಿಲ್ಲಡ ಛೇ ಇದು ಕವಿತದ ಸುರುತ ಸಾಲ ಮಾರಾಯ್ತಿ ಓ ಕವನನಾ ಮುಖ್ಯಂತ ನಿನ್ನ ಪುನಾನ ಆತ್ಯ ಪದ್ಮ ಏನು ಮಸ್ತ್ ಹವಾಮಾನ ಮಾಡ್ತಂದಿಲ್ಲ ಹವಾಮಾನ ಅತ್ತಿ ಅವು ಅವಮಾನ ಹಲೋ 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 ಕೇಂದು ಕೇಂದು ಜೋಲ್ಲ ಹಾ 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 ಎಲ್ಲ ಫ್ರೀ ಇಲ್ಲ ಎಲ್ಲ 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 ಇರು ಒಂದು ಅಲ್ಪ್ಲೇವಾ ಎಲ್ಲ ತನ್ನ ಇರು ಇನ್ನೇ ಬರ್ತಾರೆ ಬಾರಿ ಇಡ್ತೇನೆ ನಮ್ಮ ಎಂಕ್ಲೇನ ಬುಡಿದು ಒಂಚೂರು ಉಂದ ಅಂದೆ ಅಂಚೀರು ಎಂಕ್ಲೆಗೆ ಎಂಕ ಸಣ್ಣ ಅಲ್ಪಗೇನ ಬುಡಿದು ಒಂಚೂರು ಒಂದು ಉಂದ ಅಲೆಗೆ ಅಂಚೆ ಒಂದು ಒಂದು ಅಂತಾರೆ ಇಡ್ತೇನೆ ಇನ್ನೇ ಪದ್ಮ ದಾನಿ ಏರು ತೂಲಗೆ ಏರು ತೂಲಗೆ ಏರಿ ನಮ್ಮ ಬತ್ತಿನ ಅಣ್ಣ ಸತ್ಯ ಏನು ಹೊಡೆದೇನಾ ನನ್ನ ಬುಡೇದಿ ರಾಧೆ ಗುಂಡಮ್ಮೆ ಅಮಸದ ಲೆಕ್ಕ ಉಂಟು ಅಂಚೆಗೆ ಅಣ್ಣ ಅಂಚೆ ನಮ್ಮ ಸನ್ಮಾನ ಶುರು ಮಾಡ್ಬೇಕ ಅದೇ ಸಂತು ಓ ಸೀರೆ ಯಾವ ಇತ್ತು ಬೇತಿದ ಅದು ಅವಳ ಬೋಡೊಂದಿಜ್ಜಿ ಮದುಮೆದ ಲೇಸಿಡ್ ನಲಿಪುನ ಪೊರ್ತು ನಲಿಪುನ ಪೊರ್ತು ಓಟಡ್ ಗೆಂದಂಡ ಎಂಕ್ಲಿನ ಗುರ್ತು ಎಂಕ್ಲಿನ ಗುರ್ತು ಕೊಡಿಗಾಡೆ ದಾಡ ಬಡ ಪುಡುವನ ಸೊತ್ತು ಪುಡುವನ ಸೊತ್ತು ಗಾಡಿ ಬೇಡಿ ಮಾಲ್ತುಂಡ ಕೈ ಕಾಲ್ ಪೊತ್ತು ಕೈ ಕಾಲ್ ಪೊತ್ತು ಕೊಡಿಗಾಡೆ ದಾಡ ಬಡ ಪುಡುವನ ಸೊತ್ತು ಪುಡುವನ ಸೊತ್ತು ಗಾಡಿ ಬೇಡಿ ಮಾಲ್ತುಂಡ ಕೈ ಕಾಲ್ ಪೊತ್ತು ಕೈ ಕಾಲ್ ಪೊತ್ತು ಗರ್ನಾಲ್ ಬುಡಿ ಬೆಡಿಗರ್ನ ಸಾಹಿತ್ಯ ಪಣ್ಪಾರು ಮಗ ರಫು ಪುಸ್ತಕಗಳು ಬರೀಪುನು ಪರಿ ಕುಂದಾಕ್ಕುನು ಬರೀಪುನು ಬರಿ ಕುಂದಾಕ್ಕುನು ಆ ಕರ್ಮ ಇಡೀ ಕಜಾವ್. ನನ ಮೀನು ಇಂಚನೆ ಕಜವು ರಾಶಿ ಮಾಡೋಡು ದೀವನೇರೇನು. ಪದ್ಮ ಅರ್ಥ ಮಾಡ್ತಾನ, ಪದ್ಮ ಅರ್ಥ ಮಾಡ್ತಾನ ಮಾರಾಯ್ತು. ಸತ್ಯ ಬಂತ ಪದ್ಮ, ನೀನು ಪಸ್ಸೊಂದು ಎಣ್ಣಿದಿತ್ತೆ ಇತ್ತ ತುನಗ ಮಲ್ಲ ಓದುವ ಬಸ್ಸು ಮಾರಾಯ್ತಿ. ಆತಿ ಒಂದು ಸಾಹಿತ್ಯ ಪಂಡಗ ಒಂಜಿ ಕಪಾಟ ಒಂಜಿ ಈತ ಪುಸ್ತಕ ಇತ್ತು ನನ್ನ ಬರ್ಪನಕ್ಲೆ ಇವರು ಗೊತ್ತಾಪ ನನಗೆ ಮಲ್ಲ ಸಾಹಿತ್ಯ ಬಂದು ಒಂಜಿ ಟೇಬಲ್ ಒಂಜಿ 4 ಪುಸ್ತಕ ಒಂಜಿ ಮೊಬೈಲ್ ಪೆನ್ ಬೊಕ್ಕ ಪರಿದ ದಕ್ಕನ ಬರೋ ಪೇಪರ್ ಬರೋ ಇತ್ತು ನನ್ನ ಒಂಜಿ ಸಾಹಿತ್ಯ ಬರ್ಬೇಕು ಒಂಜಿ ಆತ ಬೆಲೆ ಮಾರಾಯ್ತಿ. ಆತಿಯ ನಾನು ಯಾರು ಜೀವ ಬಂದ್ಬಿಡ ಕಾವ್ಯನ ಮುಡಿ ಏತು ಫೇಮಸ್ ಆದುಲ್ಲ ಗೊತ್ತಿಲ್ಲ ನಿಕ್ಕೆ. ಇದು ಬರ ನಿಕ್ಕೆ ಅರ್ಥ ಒಂದು ಮಾರಾಯ್ತಿ. ಆರ್ ಜೀವ ಪಂಡ? ಆರ್ ಜೀವ ಪಂಡ ರಾ ಬೊಕ್ಕ ಜೀವ ರಾಜೀವ. ಆತಿಯ ಹಾ ಅಂಜನೆ ಏನದ ಮದ್ಮೈನಿ ಕಜಾಡ್ ಬೇರೆನಾ? ಹಾ ಎಂದ ನಮಸ್ಕಾರ. ಆಮ ನಿನ್ನೆ ನಮಸ್ಕಾರ ಮಣ್ಣು ಮಾಡಿ ಎನ್ನ ಕಣ್ಣು ಹೋತು ಸೆಕ್ಕಿ ಒಂದು ಸಾಹಿತ್ಯ ಗಾನ ಇಲ್ಲಲೇ ಮರ್ಯಾದಿಜ್ಜಿ ಅಂಚಾದ ಎನ್ನ ಕಾವನಡ ಮಾಂತಲ ಬೇಜಾರೆ ಎನ್ನ ಬುಡೆದಿ ಎನ್ನ ಇಲ್ಲಲೇ ಕೋಲು ಬರಿತಿಲ್ಲಡ. ಶೇ ಇಂದು ಕವಿತದ ಸುರುತ ಸಾಲ ಮಾರಾಯ್ತಿ. ಓ ಕವನನಾ? ಮುಖ್ಯಂತ ನಿನ್ನ ಪುನಾನ ಆತ್ಯ ಪದ್ಮಾಯಿಯ ನನ್ನ ಚಲ್ಲ ಮಲ್ತಂದುಲ್ಲ ಚಲ್ಲ ಮಲ್ಪಡ ಒಂದತ್ತು ಒಂಜಿ ದಿನ ಎಂಕ ಪ್ರಶಸ್ತಿ ಬರ್ಕೊಂಡು ಆ ನೀ ಪುಳಿತ ನೀರಿಗೆ ಉಪ್ಪು ಬಾರ್ದು ಪರ್. ಹೌದಾ? ಅವನಿನ ನೆತ್ತಿಗೆ ಪಿತ್ತ ಜಪ್ಪ್ಯಾರ. ಆತ್ಯ ತೂಲೆ ರಾಜು. ರಾಜು ಕಂಡಣ್ಣ ಪುದಾರ್ ಬಂದಲೆಪ್ಪಣ. ಹಾ ಪೆಟ್ಟಿಂಬೋಡತೆ ಇದನ್ನ ಕಾವ್ಯನಾಮದ ಲೆಕ್ಕ ಒಕ್ಕ ರಾಜೀವ ಪನ್ಲೆಪ್ಪೆರಾಪುಂಡ. ರಾಜು ಏಯ್ ರಾಜು ನಿನ್ನ ಮಾವಿನ ಮಗೆತ್ತ ಈ ಸಂಚದ hard disk antivirus board ಹಾಕೊಂಡು ದಾಯೆ ಫೈಲ್ ಹಾಲಾಪುಂಡು ಧರ್ಮಕ್ಕೆ ತಿಕ್ಕಿನವಲ್ಲ ಜಿಂಜಾರ ಪೋಡ್ಚಿ. ಪದ್ಮಾ ನಿನ್ನ ಜಾಸ್ತಿ ಆಪುಂಡು ದೇವರ ಸತ್ಯ ಅಲ್ಪ ನಿನ್ನ ಜಾಸ್ತಿ ಆಪುಂಡು ಅದಕ್ಕೆ ಅವರ ಸಂಘ. ಏ ಕುಲ್ಲೆ ಬರೆತಿನೊಂಜಿ ನಾಲ್ಕು ಅವನ ಅವೇನೆ ಪತ್ತೊಂದು ಆಡವೇರು. ಸಿಕ್ಕಿ ಪದ್ಮ ಈ ಜೈದಿನ ಪಿಲಿನ ಲಕ್ಕ ಒಂದುಲ್ಲ. ಇದು ಜೈದಿನ ಪಿಲಿಯಕ್ಕಿ ಸೈದಿನ ಕಪ್ಪು ಎಲಿ. ಹಾ ಕಪ್ಪು ಏನ ಕಲರ್ ದೊಡ್ಡ ಪಾತ್ರ ಒಂದುಲ್ಲ ಮಸ್ತ್ ಏನ ಹೃದಯ ಕಂತೊಂದುಂಡು. ಹೃದಯ ಅವಲಂತು ಮೂಲುಪ್ಪುನು. ಹಾ ಓಲಿಪಡ್ ನಿಕ್ಕ ಅದಕ್ಕೆ ಅವರ ಸಂಗತಿ ಮೂಲೆನ ಇಪ್ಪಡು ಓಲಂಡ. ಕಂತಿಂದದ ಪಿಲಿತ ಉಗುರ ಅತ್ತ ಮೀಂದ ಮುಳ್ಳು ನಿಕ್ಕ ಅದಕ್ಕೆ ಅವರ ಸಂಗತಿ ಮಾರ ಇಂಕ ದಿನೋಲ ಇಂಕ ಬೇಜಾರು ನಿಕ್ಕಿ ಅತ್ತೆ ಇಲ್ಲ ಬೇಜಾರು ಇಂಕ ಕವನ ಬರೆಯೋಡು ಒಂದು ಏರು ಬರೆಯಿಕತೇನೋ ಎಂಕಾದು ಬತ್ತಿವ್ಯತೇನೋ ನನ್ನ ನನ್ನ ನನ್ನ. ಓ ಮಾರಿ ರಾಜು ದಾಯಿಂಚ ಕಂಡುವರು ಬಲೆಗೆಂಚ ಗೊತ್ತಾಂಡ ದೇವರೇ. ಆ ಕನ್ನಡದ ಇದು ಯಾರು ಬರೆದ ಕಥೆನ ಈರು ತುಳುಕು ಭಾಷಾಂತರ ಮಂತದ್ದು ಕುಡ ಆಯ್ಕಿದ್ನ ಕಾವ್ಯನಾಮ ಬೇತೆ ಇಬೇ ಚೆಕ್. ಪದ್ಮ ಏನನ್ನು ಮಸ್ತ್ ಹವಾಮಾನ ಮಲ್ತಂದುಲ್ಲ. ಹವಾಮಾನ ಅತ್ತಿ ಅವು ಅವಮಾನ. ರಡ್ಲ ಒಂಜೆ ಅವೆಂಚ ರಡ್ಲ ಪೋಪ್ನ ಮಾನೋನೈತೆ ಹವಾಮಾನಡು ಪ್ರಕೃತಿಗೆ ಹೆಚ್ಚಿಗೆ ಆಪುಂಡು ಹವಾಮಾನಡು ನರಮನೆಗೆ ಹೆಚ್ಚಿಗೆ ಕಮ್ಮಿ ಆಪುಂಡು. ಎಸ್ ರಾಜು ಡಿಯರ್ ಪೆನ್ನದ ಶಾಹಿ ಕಾಲಿಯಾನ ಮುಟ್ಟಲ ಬರೆಲೆ ಪೋಲೆ. ಊರಿಗೆ ಬತ್ತನಾಲ ಬಾರಗ ಬರಂದಿಪ್ಪಲ. ಓ ಮಾರಿ ಅವು ಬಾರಿಗತ್ತ ನೀರಿಗ ಬಾರಿಗಿರ್ನ. ಅಮ್ಮತ್ತ ಪನ್ನು ಮಾಂತ ಬಗ್ಲಿ ಅತ್ತ ಅವೆಲ್ಲ ಪನ್ನು ರಡ್ಡು ಶಬ್ದ ಅತ್ತ ಪನ್ನು ಪಂತ್ವೇನೆ ಬೇಕಾದ ನಿನ್ನ ನಾಲ್ಕು ಸ್ಲಿಪ್ ಅಂಡ. ಎಸ್ ಕರೆಕ್ಟ್ ನಿನ್ನ ಓರಪ್ಪ ಪದ್ಮ ಪೋಲೆ ಸಿಕ್ ತಾಯಿ ಮದ್ನ ಎಂದ ಜಿಂಕ್ ಕರ್ಮ ನಿನ್ನ ಅಧಿಕಾರ ಸಕ ಜಾಸ್ತಿ ಆಪ ನಿನ್ನ ಮಾರಲೇರ್ಲಕ ಬಾತಿರೋದು. Hello hello ವಾ ಅರಜೀವತ್ತು ಜೀವಲ್ಲ. ಹಾ ಹಾ ಜೀವೇರು ಬಾತೇರ್ನು ಏರನ್ನ ಬಾಕ್ಲು ಆಡ್ತಿದ್ದಾರಾ? ಹಾ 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 ನೂತನ ಸನ್ಮಾನ ಇಂದು ಓ ಪದ್ಮ ಪದ್ಮ ಚಿಕ್ಕಿಂದೆಡೆ ಸಾವು ಅನ್ಪುನ. ಅತ್ತ ಪದ್ಮಶ್ರೀ ಅತ್ತು ಅವು ಎನ್ನ ಬಾತ್ ಮಾಡಿ ಅದು ಬಾತೇರ್ನ. ಹಾ ಹಾ ಆ ಫ್ರೀ ಫ್ರೀ ಇಲ್ಲ ഞാൻ ಫ್ರೀ ಎಂಕ ಸನ್ಮಾನ ಐಸಬ್ಬಾ ಸನ್ಮಾನ ಚುಕ್ಕು ಕುಕ್ಕು ಆ್ಯಪಲ್ ಪೂತಮಾಲೆ ಊದುವತ್ತಿ ಬೊಲ್ದು ಏ ಬೊಲ್ದು ಉಂಟು ದೈ. Hello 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 ಕೇಂಡು ಕೇಂಡು ಜೋಲ್ಲ. ಹಾ ಹಾಂ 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 ಎಲ್ಲ ಫ್ರೀ ಇಲ್ಲ. ಎಲ್ಲ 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 ಇರು ಒಂದು ಅಲ್ಪ್ಲೇವಾ. ಹಾಂ, ಎಲ್ಲ ತನ್ನ ಈರು ಇನ್ನೇ ಬರ್ತಾರೆ ಬಾರಿ ಇಡ್ತೇನೆ. ನಮ್ಮ ಎಂಕ್ಲೇನ ಬುಡಿದು ಒಂಚೂರು ಉಂದ ಅಂದೆ ಅಂಚೀರು ಎಂಕ್ಲೆಗೆ ಎಂಕ್ ಸನ್ಮಾನ ಅಲ್ಪಾಗ ಬುಡಿದು ಒಂಚೂರು ಒಂದು ಉಂದ ಉಂಡು ಅಲೆಗೆ ಅಂಚೆ ಒಂದು ಒಂದು ಮಲ್ತಾರನೆ ಇಡ್ತೇನೆ ಇನ್ನೇ ಒಂದು ಬತ್ತಲ್ಲ. ಅವು ಆ್ಯಪಲ್. ಹಾಂ, ಅವೇ ಅವೇ. ಹಾಂ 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 ಅವ ಅವ. ಪದ್ಮಾ ನಿಕ್ಕಿ ನೀವು ಉಂದಾವಡು ಎನ್ನ ಮುರಾನಿ ಮುಟ್ಟ ಉಂದು ಮಲ್ತ ಇಂತಾತ ಎಲ್ಲ ಎನ್ನಂತ ನಿಕ್ಕು ಉಂದಾವಡು ಎನ್ನ ಉಂದು ಎಂಚಿನ ಇನ್ನೂ ನಿಕ್ಕು ಗೊತ್ತಾವು. ಹಾಂ, ನಿಕ್ಕು ಉಂದ ಅದು ಉಂದದು ಈ ಅಡಿಗೆ ಉಂದಾವಡಿ. ಹಾಂ, ಅತ್ಯ ಎನ್ನ ಉಂದು ಉಂಡಿಯಾ ಕವನ ಸೇಕ್ ಉಂದು ಓಡೆ ಉಂಡಿಯಾ. ಆ ಕಾಜ ಹೊಡ್ಕೊಂಡೆ ಅಲ್ಲ. ಇಂದಾ ಓ ಪದ್ಮ, ಇಂದ ನಾ ಉಂದು ಹತ್ರ. ಓ ದೇವಾ. ಪದ್ಮ. ಉಲ್ಲತ್ತ. ಪೂರ ಧ್ಯಾನ ಮಲ್ಪೊಡು ಮಾರ್ರೆ. ಸನ್ಮಾನ ನಮ್ಮ ದಾದ ಮನೆ ಆತಲ ಗೊತ್ತಾಗ್ತದೆ. ಪೂರ ಯಾನೆ ಮಲ್ಪೊಡು. ಹಾಕದಿವ್ರ ಇಂದಾ ಈಗ ಅಡಿಪಾಯ ನನಗೆ ರೋಗಲ್ಲ. ಬನ್ನಗ ಗಾಡಿ ಚೂರು ಅಲ್ಲ, ಅಂಚು ಚೂರು ಲೇಟ್ ಆಯ್ತು. ಒಂದು ಒಂದು ನಿಮಿಷ, ಚೂರು ರೈಟ್ ತೆತ್ತೊಂಡು, ಚೂರು ಲೆಫ್ಟ್ ತೆತ್ತೊಂಡು. ಗಾಡಿ. ಗಾಡಿ ದೊರಕುಲ್ಲೆ ಚೂರು ಎದುರು ಬೆಲೆ ಚೂರು. ಹಾ, ಚೂರು ಅದು. ಹಾ, straight straight. Right turn ಅಲ್ಲ. ಮಿಕ್ಸಿನ. ಮಿಕ್ಸಿ ಅತ್ತಲ್ಲ, ಅವು ಮಿಕ್ಸ್ ಉಂಟಾಯ್ತು ಪೂರ ಐಟಮ್ ಪೂರ ಮಿಕ್ಸ್ ಇದೆ. ಪದ್ಮ. ದಾದೆ. ಏರು ಬತ್ತನ ತೂಲಗೆ, ಏರು ಬತ್ತನ ತೂಲಗೆ. ಏರಿ ನಮ್ಮ ಬತ್ತಿನ. ಮಾತಾಡಿಕ್ಲು ಒಂದುವೆ. ಓ ಅಲ್ಲ, ಅಮ್ಮ ಮತ್ತೆ ನನಗೆ. ಅದ. ಅವನಿಗೆ ಅಮ್ಮನಿಗೆ. ಅಂದೆ ಅಂದೆ ನಾನು. ಅಮ್ಮನಿಗೆ ಅಪ್ಪನೇನು, ಅಪ್ಪನಿಗೆ ಅಮ್ಮನೇನುವ ಸುಡು ಅಗ್ನಿಗೆ ಸೂ ಎನ್ನುವ ಭಾಷೆ ಏತು ಅಲೆಗೆ ಭಾಷೆ. ಅದ. ಆಲಂಚನೆ. ಅಣ್ಣ, ಒಂದು ಸುರೇಶ ಒಂದು. ಹಾ, ಸುರೇಶ್. ಹಾ. ನಮಸ್ಕಾರ. ಅದು ಸ್ವಲ್ಪ ತುಂಬ ಸನ್ಮಾನ ಮಲ್ತೇರು. ಅಂದ. ಹಾ, ಎಲ್ಲ ಸ್ವಲ್ಪ ತುಂಬ ಸನ್ಮಾನ ಮಲ್ತೆ. ಅವು ಡಬಲ್ ಜಾಸ್ತಿ ಅದ. ಅತ್ತೆ, ಎರಡು ಜನ ಸೇರಿದು ಒಟ್ಟಿಗೆ ಸ್ವಲ್ಪ ತೋರ್ ಮಾಡತ್ತ. ಎರಡು ಸೇರಿದು ಸ್ವಲ್ಪ ದೂರ. ಸ್ವಲ್ಪ ತೋರ್ ಆ ಸನ್ಮಾನ ಮಲ್ತ. ಹಾ. ಅಂದ್ರೆ ಈ ಸತ್ಯ ಸನ್ಮಾನ ಈರೆಗೆ ಮಲ್ಪು ಅಂತ. ಅದ. ನೂದಿನ ಅಂತ. ಹಾ, ಹಾ. ಅಂತ ಎಂಕ್ಲ ಬಾಕಿಲಿ ಸನ್ಮಾನ ಸಮಿತಿದಕು. ಆತ. ಹಾ. ಬಾಕಿ ಬಾಕಿ ಹೋಗಿ ಸನ್ಮಾನ ಅಂದಪ್ಪ. ಆತ. ಹಾ, ಭಯಂಕರ ಬಿಸಿ ಇತ್ತೆ. ಹಾ. ಅಂದ್ರೆ ಈಗಡೆ ಪುರ್ಸೊತ್ತು ಅಂತ ಬರ್ತೀನಿ. ಅಣ್ಣ, ನಿಮ್ದು ಜಾವಡು. ಒಂದು ನಿಮಿಷ. ಪದ್ಮ, ಪದ್ಮ. ಏ ದಾದೆ, ಏತ್ ಕಲ್ಕುವರೆ. ಅಣ್ಣ, ನನ್ನ ಬಿಡಿದ್ದಿ. ಏರ್ ಬನ್ನಿ, ಏರ್ ಬನ್ನಿ. ಮಾತಾಡ. ಅಂದ. ಮಾತಾಡ ಅಂತ ನಾನು ಊರಿ ಬಂಡೆ ಅಂತ ಕಂಡಾನಿ ಈ ಚೂರು ಇಂಚು ಬಲ ಮರಾಯ್ತಿ ಒಕ್ಕಡೆ. ನಮಸ್ತೆ ಅಣ್ಣ. ಸತ್ಯ ಏನು ಹೊಡೆದೇನಾ? ಎನ್ನು ಬಿಡಿದ್ದಿ ಅದೇ. ಪುಣ್ಣಮ್ಮೆ ಅಮಾಸದ ಲೆಕ್ಕ ಉಂಟು ಅಂಚೆಗೆ. ನಾನು ಕಪ್ಪುಲ್ಲ. ಅಂದು. ಕೇಳಿ ಕಾರಣ ಉಂಟು. ನಾನು ಮದ್ಮಾಪನೆ ತುಂಬ ಮದ್ಮ ಸಾಧಾರಣ ಉಂಟ ಸಲ ಮುಟ್ಟ ಹಾಲಿನ ಡಬ್ಬಲ್ ಬಲ್ಲೆ. ಅತ್ತ. ಅದೇ ಅಂದ್ರೆ ಕರ್ಮನಿಗೆ ಹಾಲಿನ ಡಬ್ಬಲ್ ಬಲ್ಲೆ ಇತ್ತೆ. ನಾನು ಕವನ ಬೇಕು ಮರ್ರ. ಅಂದ. ಅವಾಗ ಇಂಕ ಬಡೆ ಇರುತ್ತೆ. ಕರೆಂಟ್ ಇಚ್ಚಿ. ಅತ್ತ. ಅಪ್ಪ ಮೂಳು ಚಿಮಿಲ್ದನ್ನೆದ ದೀಪ ಮಂತದ ಕವನ ಬರೆಪುನು. ಅತ್ತ. ಮುಂದೆ ಈ ಮೇಟ್ ಮುಲ್ಪ ಪದ್ಮ. ಮುಲ್ಪ ಯಾನ್. ಮುಲ್ಪ ಪದ್ಮ. ಮುಲ್ಪ ಯಾನ್. ಚಿಮಿನಿ ಊರು ಬಂದಿಗೆ. ಚಿಮ್ನಿಯನ್ನ ಕೈತಲ್ಲ. ಹೌದು. ಪಂಡ ಇದು ತೋಜಡತ್ತ. ಅಂಚತ್ತೆ. ತಾರಿ ಚಿಮ್ನಿ ಕೊಡುದಿ. ಅಂಚೆ ಕತ್ತಲೆ ಕವನ ಬರೀನೇ ಅನ್ನು. ಅದ. ಅಂಚೆ ಕಪ್ಪಾತ್ರ ಪುಗ್ಗೆ ಹಾಕ ಹಾಕಿದ್ದು ದೀಪದ ಪುಗ್ಗೆ. ಇದಕ್ಕೆ ಪಗೆಲ್ ಕವನ ಬರೆಯರೆ ಆಯ್ತಾ? ಹಾಕುದು ದೊಂಬುದ ಬೆಟ್ಟತ್ತೆ. ರಾತ್ರಿ ಕತ್ತಲೆ ಅವು ದೀಪದ ಕರಿ. ಪಗಲು ದೊಂಬುದ ಬೆಟ್ಟು. ಅದ. ಸಾಕ. ರಾತ್ರಿ ಕಪ್ಪು ಪಗ್ಗೆಲ್ಲ ಕಪ್ಪು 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 ಅತ್ತ ಅದೇ ಇಲ್ಲಿ ದಾಯ ಬತ್ತ ಮಾರಾಯ್ತು ಆರ್ಜರೆ ಒಂದು ಇಲ್ಲಿ ಇರ್ನ ಇಲ್ಲಿ ಇರ್ನವೇ ಹಠಾತ್ ಮಾತ್ರ ಅದೇ ಉಪ್ಪುನಿಯ ಇಲ್ಲದ್ರೆ ಬತ್ತಿ ಬಿಡ್ಲಿ ಏನ ಕಾಮಿಡಿ ಅದೇ ನಮ್ಮಂಚನೆ comedy just comedy don't guide ನಮ್ಮ ಡೈಲಾಗ್ಲ ಕಾಮಿಡಿ ಬೊಕ್ಕ ಕಥೆಲ ಕಾಮಿಡಿ ಕವನ ಮಾತ್ರ ಟ್ರಾಜಿ ಹೌದಾನೆ ಇಂಚಿನ ಇತ್ತು ನಮಗೆ ಟ್ರಾಜಿಡಿ ಅಂತ ಬೇಜಾರತ್ತ ಮರ ತಲೆ ಇರ್ತದೆ ಬೇಜಾರು ದಾಖಲೆ ಮಾತ್ರ ಭಾರಿ ಖುಷಿ ಆನೆ ಚಿಮ್ಮನಿ ಮಗರೋಡ ಒಂಚೂರ ನಾನು ಬೊದ್ದಿತ್ತು ಸರಿಯಾ ಯಬ್ಬ ಒಂದು ಓನ್ಲಿ ಮೇಕಪ್ ಒಂದು original cup comedy yes comedy only comedy don't ಗಡಿ ನಥಿಂಗ್ ಗಡಿ ಗಡಿ ನಥಿಂಗ್ ಮತ್ತಾ ಸಿಗಡಿ ಅಣ್ಣ ಯಾನ್ ಸನ್ಮಾನ ಸಂತೋಷ ಬಂದು ಸಂತೋಷ ಸನ್ಮಾನ ಮಂಡ ಮಾತ್ರ ಸಂತೋಷ ಅಥವಾ ಆತ್ಮ ಓಟೆ ಉಮ್ಮ ಮಾರಾಯ್ತಿ ಚಕ್ಕಿ ಓ ಬಾಜೆ ಬಾಜಲಿ ತಗೊಂಡ ರಿಚ್ಚಿ ಅಟ್ಲ ಸುರೂಟು ಬೇಲೆ ಅವಳು ಬುಕ್ಕ ಬಾಜೆ ಅಣ್ಣ ಏನ ಕಾವ್ಯ ನಮ್ಮ ಆರ್ಜೀವತೆ ಒಕ್ಕದೇ ಆರ್ಜೀವಲಕ ಗುರೆ ಆಡ್ತಿದೆ ಕೂಡ ಫೋನ್ ಅದನ್ನ ಪಾತ್ರ ಯಾಂದಾದ ಅಂತೆ ಅಂತಾರು ಯಾಂದಾದ ಅಂತಾರು ಸನ್ಮಾನದ ಅವಂತೆ ಅವಂತೆ ಸನ್ಮಾನ ಇವೆ ನಮ್ಮ ಪ್ಲಾನ್ ಅಲ್ಲಿಗೆ ನಮ್ದು ದಾಟಿಗಳು ಉಂದಾವಡೆ ಉಂದಾದ್ಮಂತೆ ಇಟ್ಟು ಕೆಲವು ಒಂದು ಬಾಕಿ ಆಯ್ತು ನನ್ನ ಕೆಲವೊಂದು ಇರ್ನ ಅವು ಪೂರ ಬಾಕಿ ಆಯ್ತು ಐಟಮ್ ಪೂರ ಸಂತು ಎದೆದಲ್ಲ ಬೋಡೆ ಸಂತು ಆತ್ಮಕಲನಿ ಕೈ ಕ್ಲೋಸ್ ಆದಾಂಡ ಸಾ ಸಂತು ನಿನ್ನ ಸಾಪುನ ಸ್ಲೋನಾ ಸಂತು ಸನ್ಮಾನ ಮಾಡ್ಪ್ಲೇನ ಅಲ್ಪ ಬೇಗ ಅಣ್ಣ ಎಂಕ್ಲು ಬಾಕಿಲಿ ಸನ್ಮಾನ ಸಮಿತಿ ಎಂಕ್ಲು ಬಾಕಿಲಿ ಪೋಪುನ ಸನ್ಮಾನ ಮಂತ್ರಿ ಸೀದಾ ಬರ್ಪು ಅಂದು ಸರ್ ಇನಿ ಇನಿ ಮುಟ್ಟೆ ಎಂಕ್ಲು ಸ್ವಲ್ಪ ತಮ್ಮ ಸನ್ಮಾನ ಮಂತದ ಮಲಮನ್ನ ಸಾಯ್ತಿನ ಮಾತಾ ಬಾಕಿ ಇದೆ ಅತ್ತೆ ಸನ್ಮಾನ ಪದ್ಮ ಗರಿಬಿಡಿ ಮಲ್ಪಡ್ಚಿ ಪನ್ಪುನೇಟ ಕೇಳೋಣ ಮಾರಾಯ್ತಿ ಅಣ್ಣ ಎಂಕ್ಲು ಇಲ್ಲ ಬಾಕಿಲಿ ಹೋದ ಸನ್ಮಾನ ಪೂರ ಐಟಮ್ ಎಂಕ್ಲೇ ಕನಪು ಅಂದ just chair full ఒక ಸತ್ತ ಅನ್ಕುನ ಪ್ಲೇಯರ್ ಸತ್ತ ಅನ್ಪದ ಕುಲ್ಲೆ ಯಾರು ಏನಾದ್ರು ಕುಲ್ಲತ್ತು ಮೂಲು ಸನ್ಮಾನದ ಚೇರ್ ಕುಲ್ಲು ಅದೇ ಈಶ್ವರ ಮನ್ಪದ ಕುಲ್ಲು ಮಾರಾಯ್ತಿ ಸಂತು ಟೈಮ್ ವೇಸ್ಟ್ ಮಲ್ಪಡ್ಚಿ ಮ್ಯಾಟರ್ ಬಲೆ ಅಣ್ಣ ಮ್ಯಾಟರ್ ಮಾಡ್ರೆ ಸನ್ಮಾನದ ಐಟಮ್ ಪೂರ ಅವ ಶಾಲು ಅವ ಮಾಲೆ ಹರಿವಾಣ ಅವಿರೇ ಕೊರ್ಪುನ ಪ್ರಮಾಣ ಪತ್ರ ಸೈನ್ ಏನ ಪದ್ಮ ಏನನ್ನ ಪುಸ್ಕು ಮಾಡ್ತಾ ಇಂತ ಇತ್ತದ ಏನ ಎನ್ನ ಪ್ರತಿಭೆ ದಾದ ಅಂದ್ರೆ ನಿಜವಾಗ್ಲೇ ಇದು ಪ್ರತಿಭಾ ಒಂತೆ ಅಂತ ಅಣ್ಣ ಫ್ರೂಟ್ಸ್ ಎಲ್ಲ ಬಂತಿದ್ದಾರ ಉಂಟು ಅಂದ ಪ್ಲಾಸ್ಟಿಕ್ ಇದ ಹೌದೇ ಡೊಂಗು ಗಾಲ ಪಕ್ಕ ಇರ್ಲಕ್ಕ ಅವು ಕಪ್ಪ ಇರವಲ್ಲ ಅಂತ ಸಿಕ್ಕಿ ಯಾನಂಜಿ ಕಪ್ಪ ಅದು ಮಾಂತರ ನಿಮ್ಮ ಮಾದರಿ ಆಯ ಮಾರ ಸಿಕ್ಕಿ ಓಕೆ ಒಬ್ಬ ಇದು ಮೊದ್ದ ಅವ್ರನ್ನ ಮುಪ್ಪ ವರ್ಷ ಕೊಡು ಅಣ್ಣ ಅಂದ್ರೆ ನಮ್ಮ ಸನ್ಮಾನ ಶುರು ಮಾಡ್ಬೇಕ ಸಂತು ಓ ಸೀರೆ ಯಾವೇ ಬೇತಿದಲ್ಲ ಅತ್ತ ಅವಲ ಬೋಡು ನಿಜ್ಜಿ ಅತ್ತೆ ಆ ಡ್ರೆಸ್ ಯಾವ್ದು ನಿಜ್ಜಿ ಬೇತೆಲ್ಲ ಅವಲಿ ಪಂಡ ಮೇರೆ ಗತ್ತ ಸನ್ಮಾನ ಅಣ್ಣ ಬಲೆ ನಮ್ಮ ಚೇರ್ಗೆ ಗುಲ್ಗ ಸನ್ಮಾನ ಶುರು ಮಾಡ್ಬೇಕ ಅಂದ್ರೆ ಬಲೆ ಬಲೆ ಇದು ಗುಲ್ಲೆ ಬಲೆ ಬಲೆ ಸರಿ ಸರಿ ಒಂದು ಶಾಲು tomato sauce the colour ಪಾನಿಪುರಿತ ನೀರ್ದ colour omelette the colour ಕುರಿತಿನ ಬದನೆದ colour ತಾರೆಯಿಂದ ಚೆಪ್ಪುದ colour ఒక ಮುಂಚಿದ ಕಲರ್ ಮಾತ ಕಲರ್ ಉಂಟು ಇದೇ ಗೋವಾ ಕೊಡು ಪಲ್ಲೆ ಅಣ್ಣ ಇದೆ ಕೊಂಚ ಚಿಮಿಣಿದ ಕಲರ್ ಕಪ್ಪುದ ಕೊಡ್ತಾನ ಏ ಬೇ ಅವಡ್ಜಿ ತಾನೆ ಎಂಕ್ ಬೋಲ್ತಾವ್ ಹೌದಾ ಈಗ ವಾಕರ್ ಮುಟ್ಲಬೇಟ ಪಡೆಯಲ್ಲ ಅದ ಯಬಾ ನಾಟಿ ಮಸ್ತ್ comedy just comedy don't ಗಡಿಬಿಡಿ ಎನ್ನ ಪಾತ್ರ ಇಂಕಿ ರಿಟರ್ನ್ ಬರ್ಕೊಂಡಿಲ್ಲ ನಿಜಪ್ಪ ಅಣ್ಣ ಒಂದು ಮಾಲೆ ಪೂರ ರೆಡಿ ಆಗ್ತದೆ ಆ ಬಿತ್ತದ ಮಾಲೆ ಉಂಟದೆ ಅವು ಗಾಡಿದ ಬೋರಿಗೆ ಬಾಡ್ನು ಅಚ್ಚೆ ಬೋರಿದ ಗಾಡಿಗೆ ಬಾಡ್ನ ಮಾಲೆ ಆಮೇಲೆ ರಿಕ್ಷಾದ ಸ್ಟ್ಯಾಂಡಿಗೆ ಬಾಡ್ನವು ಆಮೇಲೆ ದೇವರ ಸ್ಟ್ಯಾಂಡಿಗೆ ಕುಡಂಜಿ ಅವು ಒಂದು ಗೀಸುಳಿದ ಗೀಸುಳಿದ ಉಂಟು ಅವು ಮಲ್ಲಕ್ಕಿಲ್ಲ ಪುಣಕ್ಕೆ ಬಾಡ್ನು ಇದು ಸತ್ಯವಲ್ಲ ಇಂಕ ಸನ್ಮಾನ ಪರವಾಗಿದ್ದೀನ ಅದು ಪುಣದೆ ಪರವಾಗಿದ್ದೀನ ಪುಣದೆ ಅದು ಸನ್ಮಾನ ಪರವಾಗಿದ್ದೀನಿ ಮಲ್ಪಲೆ ಮಾಡ ಸನ್ಮಾನ ಸನ್ಮಾನ ದಾದಾ ಕುಸು ಕುಸು ದಾದಾ ದಾದಾ ಕುಸು ಕುಸು ದಾಲೇಜನ್ನ ಬನ್ನಾಗ ಚೂರು ಅರ್ಜೆಂಟ್ ಬನ್ನಾಗ ಎಟಿಎಂ ದಡೆ ಪೋಯರೆ ಮರತದೆ ಕಾಸು ಗನೇರೆ ಮರತದೆ ನನ್ನ ಕಾಸು ಕಾಸು ಅವರಿಗೆ ಸನ್ಮಾನ ಅಂತ ಕವರ್ ದಿಯರುಂಡತೆ ಇದು ಮಲ್ಲ ಸಾಹಿತ್ಯ ಸರ್ ಈ ಸನ್ಮಾನ ಅಂದ್ರೆ ಖಾಲಿ ಕವರ್ ಕವರ್ ದಿವಂದೆ ಬಾಯ ಕವರ್ ದಿನ ಹಬ್ಬ ಏತ್ ರೂಪಾಯಿ ಅವೊಂಜಿ 5,000 ದಿಯರುಂಡ ಏ ಬ್ಯಾತೇನ ಟೆನ್ಷನ್ ಇದೆ ಪದ್ಮ ಪೋ ಅಂಜೆ ಐನ್ ಸರ ಪತ್ತೊಂದು ಪರ್ಸುಡು ಪೋ ಒಕ್ಕ ನಂಕ್ಯವು ಅಂಚೆ ಇಂಚಿ ಪತ್ಸರಕ್ಕೆ ರೈಜ ಪತ್ತು ಸರ ಅದಾಲಜಿ ಬರ್ಪಿ ವರ್ಷ 10,000 ದಿಕ್ಕ ಅನ್ಪುನ ಅದೇ ಕಾಸು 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 ಅತ್ತ ಅಣ್ಣ ನನ್ನ ಇದ್ರೆ ಸನ್ಮಾನ ಸನ್ಮಾನ ಅಯ್ಯೋ ಪೂರ ಬರೀತಿಲ್ಲ ಕ್ಯಾಮರಾ ಕ್ಯಾಮರಾ ರೆಡಿ ಅಲ್ವಾ ಫೋಟೋ ತೆಪ್ಪೇರು ಹಾಂ ಫೋಟೋ ಕೂಡ ತೆಪ್ಪೇರು ಉಂಟಲ್ಲ ನಾಲ್ಕು ಪಾತ್ರ ಪಂಡ್ರು ಉಂಟಲ್ಲ ಪಂಪುನ ಮಂಡ ಬಾ ಸೇರಿದ ಬಿನ್ನೇರೆ ಬೈದಿನಂಚಿನ ಗಣ್ಯರೆ ಮೇರೆ ಆತ್ಮಗೂ ಅತ್ತಿ ಆತ್ಮಗತಿ ಒಂದು ಮೇರೆಗೆ ಸನ್ಮಾನ ಮನ್ಪುನಂಚಿನ ಕಾರ್ಯಕ್ರಮ ಈತ ಬಿದಾರ್ದ ಪಂಡ ಮೇರೆ ಏತೋ ಕವನ ಬರೆಯಿನಾರು ಬಾರಿ ಬಾರಿ ಬಂಗೋಡು ಚಿಮಿನಿದ ಎದುರುಕೊಳ್ಳುದು ಈತ ಕಪ್ಪಾದ ಬರೆದಿನಾರು ಅದು ಕವನ ಅದೇ ಅಂಚ ಆತ ಕಪ್ಪಾಂಡಲ ಅದಕ್ಕೆ ಬೇರೆ ದಂಚಿನ ಬಡೆದಿ ದಿಕ್ಕೊಂದೇರು ಈ ಬುಕ್ಕವಲ್ಲ ಇಂಜೆ ಆತ ಹಾ ಅಂಚಿನ ಕೆಲವು ಕವನ ಬರೀತಾರೆ ಅದೊಂದು ಇಟ್ಟಾಯಿನ ಕವನ ಪಂಡ ಬಾಬಾಗಿಲಿ ಆ ಬಾಬಾಗಿಲಿ ಬಣ್ಣದಗಿಲಿ ಅಂಚಿನ ಕವನ ಪೂರ ಬರೀತಾರೆ ಕುಡಲ ಒಂಜಿ ಕವನ ಪಂಡ ಹೋಟೆಲ್ ದಕ್ಲ ಪೊಂಜ ನಕ್ಲ ಪನ್ಪುನ ಕವನ ಅದೇ ಅವೇ ಅವು ಓ ಪಂಡ ಒಂದು ಕೆಂಪುದ ಮುಂಚಿ ಅರಪು ಗೆಡ್ಡೆ ಕಾಯಿ ಮುಂಚಿ ಚಟ್ನಿ ಗೆಡ್ಡೆ ನಿಕ್ಕೆ ಮುಟ್ಟು ಪಾರ್ ನೆಂಕೆ ಇಟ್ಟೆ ಆ ನಿನ್ನ ಸೊಡ್ಡೆ ಬೋಡನೆಗೆ తెలిಪಿದ್ದಾರೆ ನೋಡು ಇನ್ನು ಮುಂದೆ ಮಾಲೆ ಹಾಕುವ ಕಾರ್ಯಕ್ರಮ ಇದು ಇಂಚ್ ಬನ್ನಿ. ಇಂಚ್ ಬನ್ನಿ. ಓ ಓ ಓ ಏನಿಗೆ ಸನ್ಮಾನ ಏನಿಗೆ ಈರೆಗೆ ಬೊಕ್ಕ ಆಲಕ್ಕೆ ಮಾಲು ಆಡೋದಿಲ್ಲ ಮಾಲತ್ತನ್ನ ಅವು ಈರಿನ ಈರಿನ ಕೈಟ್ ಹಾಲಿನ ಕೈಟ್ ಈರಿಗೆ ಪಾಡತ್ತ ಗಡಿ ಬಿಡಿ ಅವನ ಬೇಗ, ಬೇಗ. ಈರು ಪಾಡ್ಲೆ ಈರಿನ ಜೀವ ಅಂತ ಬೇಗ ಬೇಗ ಮಾಲೆಗೆ ಸಾಲು ಇಂಚ ಕೆಕ್ಕಲಿ ಬರ್ತದೆ ಇಂಚ ಬರ್ತದೆ ಇಂಚ ಆರೆಗೆ ಬರ್ತದೆ ಓ ರಾಮ ಈರ ಆರೆಗೆ ಪಾಡ್ಲೆ ಅವು ಪೂರ ಗಡಿ ಬಿಟ್ಟು ದಾನ ದಾನ ಅವು ಈರು ಪಾಡ್ಲೆ ಫ್ರೂಟ್ಸ್ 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 ಹೌದು ಹೊರಗೆ ಇದು ಇದು ಬನ್ನಿ ಕೊಡದಿರ್ಲಿ ಇದು ಸ್ಮರಣೀಯ ದುಂಬದ ಕುವೆಂಪು ಬರೀತಿದ್ದೀರಿ ಅವು ಬರೆಯಡ ಪಾತ್ರೆಗಳು ಕೊರಡೆ ಆಗ್ಬಿಟ್ಟೈತೆ ಮೂರು ಜನಕ್ಕೆ ಕೊರಡತ್ತೆ ಅಂತ ಬರೆಯರಿದ್ದಿ ಬೊಕ್ಕ ನಿಕ್ಲು ಬೋಡನ ಪುಸ್ತಕದ ಬರೆಯ ನಾನು ಅಣ್ಣ ಈಗಲೂ ಫೋಟೋ ತೆಪ್ಪೇರು ಉಂಟು ಬರೆ ಬಿರೋ ಬರೆ ಫೋಟೋ ತೆಪ್ಪು ಸೋಕು ಬರೋಡು ಆಯ್ತಲ್ವಲ್ಲ ಸರಿ ಬರ್ತದ ಚೂ ನಾನು ಆಯ್ತಲ್ಲ ಅದಾನೆ ಬಟನ್ ಸರಿ ಇದ್ಯಾ ನಾನು ಸರಿ ಇಜ್ಜಿ ಅಂತ ಅವು ಯಾ ನಾವು ಎಕಡೆ ಬಂದೆ ಮೆಮೊರಿ ಪಾಡ್ನಾಗ ಬಂದೆ ಇತ್ತು ಸರಿ ಇತ್ತು ಮಾರ್ರೆ ನನಗೆ ಹೌದು ಅವು ಕ್ಯಾಮರಾ ಚೂರು ಬಟನ್ ಚೂರು ಇಲ್ಲ ಅದು ನನ್ನ ತಿಕ್ಕ ತಿಕ್ಕ ಹಿಂಗ ಇಂಜ ಗೊತ್ತುಂಟಾ? ಹೌದು. ಹೇಳಿ. ಇಂಜ ತುಗ ಉಂದ ಉಂಡ ಅಂದ್ರೆ ಹಿಂಗ ತೂಲೆ ಅನ್ನ ಸರಿ ಆಪ್ನ ತೂಲೆ ಇದು ತುಗ ಗುಲ್ಲು ಹಾ? ತುಗ ಗುಲ್ಲು ಪುರುಟು ಆತನು ಪುರುಟು ಆತನು ಹಾ? ಫ್ರೂಟ್ ಪುರುಟು ಆತನು ಫ್ರೂಟ್ ವಾತ ಅಂಚ ತುಗ ಚೂರು ಎತ್ತಲು ಚೂರು ತೆಗ್ಗು ಆ ಇದಾತದ ಗೊತ್ತುಂಟಾ? ಗೊತ್ತಿಲ್ಲ ನೆಂಚ ಆತನು ತುಲಗೆ ತುಗ ಆತದೆ ಸೂಪರ್ ಅದ ನಂದೆ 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 ದಿಪ್ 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 ಇಜ್ಜನ ದಿಪ್ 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 ಅದು ಮೆಮೊರಿ ಫುಲ್ ಅಂದ್ರೆ ಯಾವ ತೆತ್ತುಂಡತ್ತೆ ಯಾವ ಫೋಟೋ ತೆತ್ತುಂಡತ್ತೆ ಯಾವ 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 ಅವನಿಗೆ ಇದಿಲ್ಲ ಫೋಟೋ ತೆತ್ತುಂಡ ಯಾವ ಸೋಕ್ ಆತನ ಏನು? ಆತನ ಆತನ ಅವು ಆತನ ಫೋಟೋ ಕೂಡ ಆತನ ಅಂದನ ಅಂದ ನಿನ್ನ ಪೂರ ಇದೇಗೆ ಕವರ್ ಬಿಡು ಕವರ್ ಕವರ್ ಅದೇ ಕವರ್ ಸಣ್ಣ ಆಗಿ ಬರ್ತದೆ ಅಂದದ ದೆಪ್ಪು ಯಾವ ಕವರ್ ಆ ಕವರ್ ಪಡ ಅದು ಇದು ಪೂರ ಎಂಕಲ್ ನಂಗೆ ಕವರ್ ಅವು ಹೌದು ಅವು ಪೂರ ಕೊನಪುನು ಹಾ ಬಾಕಿ ಬಾಕಿ ಸನ್ಮಾನ ಉಂಡಂಚೆ ಹಾ ಎಂಕ್ಲು ಬಾಕಿ ಪೂರ ಎಂಕ್ಲು ಕೊನಪುನು ಎಂಕ್ಲು ಬೇತ ಕೊರಡತ್ತಾನ ಬಾಕಿ ಇದ್ದು ಹೋತಲ್ಲ ಬರ್ಪ ಸರಿ ಸರಿ ಬರ್ತ ಮೊಡ ಬಾರ್ದು ಐದು ಥರ ನೀರಿನಂತ ಅಮ್ಮ ಐದು ಥರ ಇದೆಯಾ ಗಡಿ ಬಿಡಿ ದುಬ್ರನಿಕ ಅರ್ಥ ಒಂದು ಬೆಲೆ ಹಾಕು ಮಾರಾಯ್ತಿ ಮಾತ್ಯ ಅಂಚ ಕೊಡಿಗಡೆ ದಡಬಡ ಪುಡುವನ ಸುತ್ತು. ನಮಸ್ಕಾರ. ಅಡಿಬೇಡಿ ಮಲ್ತುಂಡ ಕೈಕಾಲ್ ಪೊತ್ತು, ಕೈಕಾಲ್ ಪೊತ್ತು. ಇರ್ನ ಕಾವ್ಯನಾಮ ಅರೆ ಜೀವತೆ. ಅರೆ ಜೀವ. ಮುಖದಾನೆ ಅರೆ ಜೀವ ಲೆಕ್ಕ ಪೂರೆ ಕಟ್ಕೊಂಡು. ಆರ್ ಜೀವ. ಆರ್ ಜೀವ ಅದೇ. ಆರ್ ಜೀವ. ಅರೆ ಜೀವ. ಗೊತ್ತಾನೆ ನನ್ನ ಪ್ರತಿಭೆ ಏತಂದು. ತೆಲಿಕೆದ ಬೆಡಿಗರ್ನ. ಫ್ರೂಟ್ಸ್ ನಿಜವಾಗ್ಲ ಈ ರೇ ಪ್ರತಿಭಾವಂತೆ.